ಇನಿ ನಮ್ಮ ಸುಧಾರಿಯಡ ಲೈಫ್ ಲಾಂಗ್ ನಮ್ಮ ಕಾಂಪ್ರಮೈಸ್ ಆವೊಂದೆಪ್ಪು. ನಮ್ಮ ಇನಿ ಕಾಂಪ್ರಮೈಸ್ ಆಪುನ ಗೋಡೆನ್ನೆ ಬೊಡ್ಚ. ದೋಸೆ ಓಡು ಕಾವಲಿ. ನಮ್ಮ ಇನಿ ಕಾಂಪ್ರಮೈಸ್ ಆಪುನ ಬೊಡ್ಚಿ. ಇನಿ ಇರೆಗ್ ಪನಿಷ್ಮೆಂಟ್ ಕೊರ್ಪುಂಡೆ. ಯಾನಿತ್ತೆ ರಡ್ಡೆ ಕೊಡದಲ್ಪೆ ಮಲ್ಲ ಮಲ್ಲ. ದಾದ ಗೊತ್ತಿಲ್ಲ ಗಾಯ್ಸ್, ಹೆಂಗ್ ಕಾಡೆ ಬಂದಾಗ ಗುಡ್ ಮಾರ್ನಿಂಗ್ ಮಾತಾಡ ಸರ್. ಆಯ್ತಾರದ ಆಯ್ತಾರದ. ಇದ್ರೆ ಕೊಡ ಅಡಿಗೆ ಬಂದ. ಕಡೆ ಒಂದು ಮನಿ ಬಂದು ಎಂಕ್ಲೆ ಬೊಡ್ಚಿ, ಎಂಕ್ಲೆ ಬಂಜಿ ಫುಲ್ ಉಂಡು. ಇದು ಕಾವಲಿ ಉಂಟು, ಕಾವಲಿ. ಪೇರುಂಡದ ಎಂಕ್ಲೆ ಒಂಜಿ ಬೋಡ ಇನ್ನು ತಿಂಡಿ ಕಂತೆ ಹೋಟೆಲ್ ಪೋಯೆರ್ ಮಲ್ಲ ಕತ್ತಿರ ಬನ್ಸ್ ಬತ್ತಿರ. ಎಂಕ್ಲೆ ಒಂಜಿ ಬನ್ಸ್ ಬೋಡ ಒಂದು ಕಾಂಡೆ ಕಾಂಡೆನೆ ಮೈದಾ ಎಣ್ಣೆದ ಬೊಚ್ಚಿ. ಕಾವಲಿ ಕಾವಲಿ ಕಾವಲಿ. ಒಂಜಿ ಕಾವಲಿ. ಹೆಲ್ದಿ ತಿನ್ಕಾಣಿ ಯಾನಿತ್ತಿನ ಈ ದೋಸೆನ ಇಡ್ಲಿಯ ಕಾವಲಿ. ಬೇರೆದ್ದು ಪತ ಬತ್ತೇರು. ಇದು ಕೇರಿನಿ ಕೂಡ ಎಂಕ್ಲ ಇಷ್ಟ ಆದ ದಾಳ ಬೆಲೆನೇ ಇಜ್ಜ. ಇದೆ. ಬಲೆ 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 ಗೈಸ್. ಬೊಚ್ಚಿ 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 ಇಟ್ಕೊಂಡು ಆಮ್ಲೆಟ್ ಮಾಡ್ತಿದ್ದೆ ಸ್ಮೆಲ್ ಬೊಚ್ಚಿ. ಎಂಕ್ಲೆ ಬಿಡ್ತೀನಿ ದೋಸೆ ಬೊಡ್ಚಿನ ಯಾನ್ ಎಣ್ಣೆ ಸಾಂಬಾರು ಉಂಟು. ಅಮ್ಮ ಬಿಜಿ ಜೋರ ಬಿರಾ. ಸಾಂಬಾರು ಚಮಚ ಮಾಡಿ. ಎಟ್ಟೆ ನಿನಗೆಲ್ಲ ಚಮಚ ಮಾಡ ಮಂಡ್ಯರ ಸಾಂಬಾರು ಉಂಟು. ಸಾಂಬಾರು ಗೋಡ ದೋಸೆ ಸಾಂಬಾರು ಉಂಟು. ದೋಸೆ ಮಲ್ದುವೆ ಅದು ಬೇರೆ ತಾಯಿ ಮನಸ್ಸು ಕಂತೀನಿ. ಹಾಗೆ ಇಂಟರ್ನಲ್ ಅಂಗಾರೆ ಮುಗಿಯು ಅತಚುನ. ಇದೇನಾ? ಅದೇ ತೂರಾಗೆ ಬಂದ ಬೈಗುನ ಅಲ್ಲ. ಪೀರೆ ಒಟ್ಟು ಕೋಡಲ ಇಡೀ ಊರು ಅಡಿತಾ ಇರ್ತೀನಿ. ಹೆಂಗ್ ಗೊತ್ತು ಜ? ಅಲ್ಲ ತೂಲ ಅಲ್ಲ. ಏ ಒಟ್ಟಿ ಮೋನೆ ಪೂಜೆ ಮತ್ತೆ ಹೆಚ್ಚಿನಂದು. ತೂಲೆ ಗಾಯ್ಸ್. ಬೊಕ್ಕೊಂಜಿ ಮನ್ಪೆ ಬೊಕ್ಕೊಂಜಿ ಬೊಕ್ಕ ಮನ್ಪೆ ನಿಕ್ಲೆ. ಅಂಗೆ ಬಡಾವಿ ಇದ್ದಿದ್ದು ಪಂಡ ಪ್ರಸಾದ ತಿಂದ ಬನ್ನಾರೆ. ಅವು ಮುರಾಣಿದಾಯ್ತು ಬಾಲ ಫ್ರಿಜ್ ಹಿಡಿದಿದ್ದು ನೀರ್ದಾಯ್ತು. ಹಾ, ಇತ್ತು ಬನ್ಸ್ ಮೇಲೇನೆ ತಿಂತ ಆತಿಲ್ಲ. ಐದು ಬನ್ಸ್ ಮಾಡೇನೆ. ಅವನು ತಿಂಡಿಜ್ಜ ಹಂಗೆ ಬನ್ಸ್ ಮಾತ್ರ ಇತ್ತೀನಿಗೆ. ನಾನು ಬೇತ ಹೋಟೆಲ್ ಇಚ್ಚ ಅಡಿಗೆ ಗಾಡಿ ತಿರ್ಗಾರ ಆಯ್ಚ. ಕೊಡ್ತಾ ಕೊಡ್ತಾ ನಾನು ಗುಂಟಾಡ್ತಾರೆ ಅದು ಇವತ್ತಿಗೆ. ಹಾ, ಹೋಗದ ಅಂಬಾಡೆ ಬೇಡ. ಅವನು ಹೊಟ್ಟೆ. ಈ ಪಣ್ಣೆ ದಾಳಿ ಜನ ಬನ್ಸ್ ಮಾತ್ರ ಇತ್ತು. ಹಾ, ಬನ್ಸ್ ಮಗ ಪಲಾವ್ ಇರ್ತದೆ. ಪಲಾವ್ ಹಾಕ್ಬಿಡಿಗೆ. ನಾನು ಒಂದೇ ಪಲಾವ್ ಎಂದ್ರೆ ಇಷ್ಟ. ಪಲಾವ್ ಕೊಡೋದು ತಿಂತು ನಾನೇ ನೋಡಿರ್ತದೆ. ತೊಂದೂರು ಪಲಾವ್. ಹತ್ತು ಫ್ರೈಡ್ ರೈಸ್ ಮಾಡ, ಫ್ರೈಡ್ ರೈಸ್ ನಾವು ಪೂರ. ಅಲ್ಲ ಅಲ್ಲ, ತುಂಬ್ಕೊಂಡು ಇಡೀ ಊರ್ ಪೋಪಿನಿ. ಎಂಕಲ್ ಇಷ್ಟ ಕಷ್ಟ ಬೆಲೆನೇ ಇಜ್ಜಿ ಪಂಡ ಏಪ ನರೆಗ್ ಇಷ್ಟ ಹೆಚ್ಚಿನ ಕಂತಿ ಕುಡೊಂದಿಲ್ಲ ನರೆಗ್ ಇಷ್ಟನೇ ಕಂತೇವು. ಎಂಕಲ್ ಇಷ್ಟದ ಕಂತಿಜೇರು ಇಂದೆಕ್ಲ ಉಂಡಿತ್ತ ಪನಿಷ್ಮೆಂಟ್ ಇರು. ಸೋಕು. ಯಾನ್ ಈತ್ ವರ್ಷ ಸೋಕು. ಯಾನ್ ಈತ್ ವರ್ಷ ಕಾಂಪ್ರಮೈಸ್ ಮಲ್ತೆ. ನೀ ನನ್ನ ಕಾಂಪ್ರಮೈಸ್ ಇಜ್ಜೆ ಇಜ್ಜಿ ನನ್ನ ಲೈಫ್ ಕಾಂಪ್ರ ಅಲ್ಲ. ಮಸ್ತ್ ಹಾಕಲ್ಲ ಚಾ ಚಾ ದೀತೀನಿ ಯಾನ್ ಇರ್ದಾರಿ. ಹೋಟೆಲ್ ಚಾ ಪಾಡ್ನುಂಡತ್ತ ಬ್ಲ್ಯಾಕ್ ಟೀ ಕೇಂಡುಂಡತ್ತ ಕಡಕ್ ಟೀ ಕಡಕ್ ಕಣ್ಣ ಮಲ್ತದು. ಅದು ಜಾಸ್ತಿ ಸಕ್ಕರೆ ಬರು ಗೊತ್ತೇ ಇಲ್ಲಡೆ ಪಂಡನ ಗಾಲಿಜ್ಜಿ. ನಾನು ಐಕು ಪಣ್ಣೆ ಆಯ್ತು ಹೋಟೆಲ್ ಬರ್ತೀನಿ. ಬೊಕ ನಿಗಲ ಹೋಟೆಲ್ ಕಾಪುಜ. ಎಂಕ ಹೋಟೆಲ್ ಟೀ ಕೇಂದ್ರ ಅಂಚನೆ ಮತ್ತು ಏತ್ ಚಪ್ಪೆ ಕಣ್ಣದ ಬರ್ಪುಜಿ. ಬಲೆ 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 ಗೈಸ್, ಬಲೆ ಗೈಸ್, ಬಲೆ ನಾವು ತಿಂತ ಗೈಸ್. ಚಟ್ನಿ ಇಜ್ಜಿ, ಚಟ್ನಿ ಇಜ್ಜಿ. ಆ ಬನ್ಸು ಚಟ್ನಿ ಇಜ್ಜಿ. ಇಂದು ಚಟ್ನಿ ಇಜ್ಜಿ ನಾಪುನೆ ಇಜ್ಜಿ. ಬಲೆ ಬಲೆ ಗೈಸ್, ಪ್ಲೇಟ್. ಖಾಲಿ ಕಣ್ಣ. ಪ್ಲೇಟ್. ಚುನ ಖಾಲಿ ಕಣ್ಣ ಬರ. ಅತಿ ಬಟಾಣೆ. ಫ್ರಿಜ್ ಬಂದೈತೆ. ದೋಸೆ ಮಲ್ದಾಯನ ಖಾಲಿ ಸಾಂಬಾರ್ ಕಂದುಂಡ ಹತ್ರ ತಾರಾಯಿ ಕಲೆದು ಕೊಡ್ತಾನೆ. ಚಟ್ನಿ ಕಡೆತಾಯನ. ಓಲ್ ಕಂದಾರು. ಏನ್ ಮಾಡ್ತಾರೆ ಏನ್ ಮಾಡ್ತಾರೆ ಇದು ಕೂಡ. ದಾ ನೋಡು, ಈ ತೊಟ್ಟೆ ತೂದೆ ಬಂಡತದ ದಾಲೆಜ್ಜಿಂದ ಅಲ್ಲ ಒರಿ. ಓ ಪಾನಿಪುರಿ ಇಂದು ಬನ್ಸ್ ತಿನ್ನುವ ಏತ್ ಸೆಕೆಂಡ್ ಏತ್ ಬನ್ಸ್ ತಿನ್ಪರೆ ಏತ್ ಬನ್ಸ್ ಕಂದೆ ಒರಿ ತಿನ್ನಾಡು ಏತುಂಡು. ಐದು. ಹ್ಮ್ ಆಯ್ತಲ್ತೆಪ್ಪ ಸಾಂಬಾರ್ ದೇಸ ತಿನ್ನೋಗೆ ತಿನ್ಲೆ ಒರಿ ತಿನ್ಲೆ ಬನ್ಸ್ ಇತ್ತೆ ಕುಟಲ ಬೇಲೆ ಉಂಟು. ನನಗೆ ಪನಿಷ್ಮೆಂಟ್ ಉಂಟು. ಹಾ. ನಮಗೆ ಏನು ಪೂಜೆ? ಚುನಾ ಹಾ. ನಮ ಇಕ್ಕಲಾಗ ಏನು ಪೂಜಾ? ಹ್ಮ್ ಅವು ಚುನಾ ಅವು ನೀರೊಂದು ಬಣ್ಣ ಅಲ್ಪು. ಬಾರಿ ಸೋಕು ಚಾ, ಬಾರಿ ಸೋಕು ಚಾ. ಈ ಸೋಕುಂಡ ಚಪ್ಪೆ ಅದು. ಇದೆ ಮದುವೆಗೆ ಬೋಡ. ಇರೋದಾಗೆ. ಏ ದೀವಡಿ ಅಲ್ಲ ನೀ ಎಲ್ಲ ನಾವು ಫಾರ ಉಂಟಾ. ಹಾಡಿ ಏಯ್ ಇದೇ ಊಟ ಫುಲ್ಲು ಹಾ ಇದೆ ಪೂಜಾ ಇತ್ತೆ ಮಸ್ಕ ಹಾಕುನಿ ಮಂಗೆ ಯಾರು ಮಳೆ ಹೇಳ್ತಾರೆ ಈರೋ ತೆಲಿಪುಣ ಆಯ್ತಾ ಏಯ್ ಎಲ್ಲ ಲೇ ಮಾಡಿಸೋದು ಮಾಡಿಸಿ ಚೆತ್ತನ ತೂಲೆತ್ತ ಗ್ಯಾರಂಟಿ ನೀರು ಒಂಜಿ ದಿನ ರೆಸ್ಟ್ ಇಪ್ಪುಡು ಜೆಪ್ಪು ಜೆಪ್ಪೊಡ್ಚಿ ಜೆಪ್ಪರೆ ವಲ್ಲಿ ಜೆಪ್ಪುನ ಪ್ರಾಯ ಅತ್ತು ಬೊಗ ಜೆಪ್ಪುಡು ನಲಿಪುಡು ಜೆಪ್ಪುಡು ಇತ್ತೆ ಇತ್ತೆ ಆಯ್ನ ತಿನ್ನಾಲ್ ಕೊಡು ಆಕ್ಟಿವ್ ಕೊಡು ಜೆಪ್ಪರೆ ವಲ್ಲಿ ನಾನ ನಾನ ಹಾ ಏಪಾ ಜೆತ್ತು ಜೆತ್ತಿನ ನೀರು ಮೈಪು ನಲ್ಲ ಉಂಡು ಬೇಲೆ ಒರಿದಿದೆ? ಸೂಪರ ಹಾ ಅದೇ ಉಂಟು ಒಂಜಿಗೆ ಐತಿ ಆಗಲ್ಲ ಅಂಚಿ ಮೂಲು ನಮ್ಮ ಕುಂಟಾಡ್ದಂದಿಲ್ಲ ನಮ್ಮತ್ತಿ ಯಾನು ಯಾನು ಕುಂಟಾಡ್ದಂದಿಲ್ಲ ಅಂಚ ಅಲ್ಪ ತೋಜುಂಡ ನಿಕ್ಲೆಗ್ ತೂಲೆ ಅಕುಲು ಮಿನಟ ಪೂರ ಡಬ್ಬಿ ಬೇಜುಂದತ್ತೇರು ಅದಕ್ಕೆ ನೀರು ಕೇಂಡಿ ಇತ್ತೆ ನೀರು ಕೊರ್ದು ಒಂಜಿ ಒಂಜರೆ ಗಂಟೆ ಅಡಕ ಪೋಪುನ ತೋಜ್ಜಿ ಯಾನ್ ಕುಂಟಾಡ್ದದು ಅದು ಲೈ ಪೋಪೆ ಐತು ತಾಪುನ್ ತೋಜುಡು ತೂಲ ಅವಳು ಆ ದೊಂಬು ಗುಗುಲು ಅಂತ ಇಲ್ಲದೆ ತುಳು ಬರಂದ ಎಂಕಿನಿ ರಾಸಿ ಕುಂಟಾರ್ದಾರೆ ಎಂಗಲ ಬೊಲ್ಲೆ ಕಾರ್ ಇಂಚಿ ಬೊಬ್ಬೆ ಪಾಡುವೆ ಗಿಡಪ್ಪುವೆ. ವಿಷಯ ದಾದ ಗೊತ್ತುಂಡಾ? ವಿಷಯದಾದ ಗೊತ್ತುಂಡ? ಈ ಕಲ್ಲುದ ಕೋರೆದ ಕಲ್ಲೊಂಜಿ ಶೆಡ್ ಉಂಡು ಲೈಟ್ ಐಟ್ ಐತಂದೆಕ್ ಬೀಗ ಬಾರ್ದುಂಡು. ಐಟ್ ಸುಮಾರು ಕರ್ಬಾವಿಂದು ಪೂರ ಉಂಡು. ಅವು ಇತ್ತೆ ಸಾಲೆನ್ ಬೀಗ ಆಡಿಯೆರ್ ಉಂದು ಉಂಡತ್ತ ಅಲ್ಪ ಪಿದಾಯ್ಡ್ ಅಕಲ್ನ ನೀರು ಜಿಂಜವನ ಮಲ್ಲ ಮಲ್ಲ ಕ್ಯಾ ಅವಲ ಪ್ಲಾಸ್ಟಿಕ್ ಅತ್ತತ ಅವು ಬಾರಿ ಉಂದೈತತೆ ಗಟ್ಟಿ ಆಯಿಲ್ದ can ಅತೆ. ಆಯಿಲ್ದ can ಉಂಡು ಒಂಜಿ ಸುಮಾರು. ಐಕಿ ತೆಂಕುಲು ಲೈಪ್ ಉಂಡ ಐನ್ ಎಸ್ಕೇಪ್ ಮಲ್ಪೊಲಿಂದು ಕುಲ್ದಿನ ತೂಲೆ ನಟ ದುಂಬು ನಡೂಟು ಕುಲ್ದೇರು. ಎಂಗುಲು ಬೊಕಲ ಪಾಪ ತನ್ ನೀರು ಕೊರ್ನಿ ನೀರು ಕೊರೋಡೆ ತಾಂಡಲ ಅಕುಲು ಮಲ್ಪುನ ಅನ್ಯಾಯನೆ. ಬೊಕ ಆ ಯೂಪಿದಕುಲ್ಲ ಪೂರ ಅಂಚೆನೆ ಮಂದಿರಿ ಮಾರೊಂದು ಬರ್ಪೇರು. ಅವನಿ ಮೂವಿ ಉಂಡು ಮಂದಿರಿ ಮಾ ಪಗೆಲ್ಡ್ ಪೂರ ತೂವೊಂದು ಹೋಪಿನಿ ಮಂದಿರಿ ಮಾರೊಂದು ಆತದು ಅವೇಕ ಆಯ್ಸು ಬಂತಿನ ಆ ಮೂವಿ ತೂಲೇನು. ಅಂಚ ಆ ಮೂವಿ ರೊಟ್ಟ ಸಲ ತೂತಾನೆ. ಯೂಪಿದ ಪೂರ ಮಲ್ಲ ಮಲ್ಲ ಆ ಗಾಡಿ ಲೆಗ್ ಪೂರ ಇತ್ತಿತ್ತು ಮಲ್ಲ ಕಪ್ಪುದೇನು ಪೂರ ನೇಲ ಒಂದು ಬರ್ಪೆ ಅಂಚಿನ ಪೂರ ಗಾಡಿ ಐಟು ಪೂರ ಬರ್ಪುನ ಅಕುಲು ಯೂಪಿದಕುಲು ಬತ್ ಪಗೆಲ್ಡ್ ಮಂದಿರಿ ಮಾರೊಂದು ಅದು ಪೂರ ತೂವೊಂದು ಹೋಪೇರು. ಸಾಲೆ ಅನ್ನ ಮಾಸ್ಟರ್ ಪ್ಲಾನ್ ಕುಂಟು ನಡೆ ಕುಂಟು ಬಂಡ ಹಚ್ಚರ್ಲ ಲಾಸ್ಟ್ ಒಂಜಿ ರಡ್ಡ್ ಇಪ್ಪುನ ಅವ್ಲ ಅರ್ನ ಅರ್ನಡೆ ಅಂಚ ಬಾಕಿಲ್ ಬಾರ್ದು ಬರ್ತದೆ ನಮ್ಮ ಅವ್ಲು ವಾಚ್ ಮಲ್ಪುಗ ಅಕ್ಲೇನು ಅಕ್ಲೇನು ತೂವೊಂದು ಕುಲ್ಲುಗ ಪೋಪೇರ ಬಂದು ಸಾಲೆ ಅನ್ನ. ಏನ್ ಸಾಮಾನು ಸಾಮಾನ್ಯ ಆತ ನಮ್ಮ ಸಾಮಾನು ಒಂಜಿ ಅಕಲ ಸಾಮಾನು ಒಂಜಿ ಆತ. ಅಂಚ ಏರ್ ಅಂಚಿಗೆ ತಿರ್ಗದೋಡು ಕ್ಯಾಮೆರಾ. Compound rate siren ಹಾಕೊಂಡು ಪೋಯರ ಆಪುಜೇರಿಲ್ಲ ಕೋರಿ ಲಂಚೆನೆಂದ ಎಂಕುಲು ಟೈಸನ್ ತಿನ್ಪೂಜ ಬಾಯ್ಲರ್ ನಂತಿನ ಆಂಡಲ ಆರು ಟೈಸನೇ ಗಂದೀನಿ ಎಂಗುಲಿತ್ತೆ ಟೈಸನ್ ಕೋರಿ ತಿನ್ಪೂಜ ಕಾರಣಾಂತರಗಳಿಂದ. ಊರೋಡ್ಚ ಮಲ್ಲೊಂಡ. ಎಬಾ ಪೆರಡೆನ ಅಂದು ಪಾಸೆಟ್ ಜಿಂಜಿದುಂಡು ಶೆ ಚರ್ಬಿ ಇಬ್ರ ದಕ್ಲವೆ. ಇವೆ ಕುರ್ತೆ ಪಾಸೆಟ್ ತಿನ್ರೆ ಅಪ್ಪುಜ ಎಂದು ಪಾಡ್ಬೇತ. ಇನಿ ಆಯಿಲ್ಲೆಸ್ ಆವ ಚೂರ್ಲು ಎಣ್ಣೆ ಬಾಡಂದೆ ದಾಲ ಎಣ್ಣೆ ತುಪ್ಪ ದಾಲ ಬಾಡುಜಿ ಆಂಡ್ಲ ಚರ್ಬಿ ದಕ್ಲೆ ಚರ್ಬಿ ಬಡ್ಚಿ. ಮಸಾಲೆ. ಹಾ. ದಿಕ್ಕಿಂಡೆ. ಹಾ. ರೊಟ್ಟಿ ನೀರುಳ್ಳಿ ದೂರ. ಹಾ ಹಾ, ಏರ್ ಮಲ್ಪುನು ಪೊಕ್ಕಡೆ ಅಂದ ಆ ಇರೆಗ್ ಪನಿಷ್ ಇರ್ನ ಬಾಯಿ ಮಿಚ್ಚಿಲೇರ. ಇರೆಗ್ ಪನಿಷ್ಮೆಂಟ್ ಲಕಲ ಆಪುಂಡು. ಬೊಕ್ಕ ಒಂಜಿ ವ್ಲಾಗ್ ಆಪುಂಡು. ಸಾಲ್ಯನ್ನ ಕಜಿಪುದ ಬೊಕ್ಕ ಒಂಜಿ ದಾದ, ಬೊಕ್ಕ ಒಂಜಿ ದಾದ. ಆ ಇರ್ನ ಬನ್ಸ್ ಕರ ಎರ್ಲ ಆಪುಂಡು. ಬೆಚ್ಚ ನೀರು ಪರ್ಪುನ ಬದಲು ಒಂಚೂರು ಗ್ರೀನ್ ಟೀ ಪಾಡುವೆ. ಐಕೆ ಪರ್ಲೆ, ಡೈಜೆಸ್ಟ್ ಆಪುಂಡು. ಪಂತೇನು ಮೈದಾ ಸೋಡಾ ದೊಡ್ಡಿ ಇತ್ತೆ ಪೂರ ಉಂಡತ್ತ ಇನ್ಸ್ಟೆಂಟ್ ಅಪಗ ಅಪಗ ಪೂರ ಒಂಜಿ ಆತ್ ಸೋಡಾ ದೊಡ್ಡಿ ಬಾರ್ದು ಮನ್ಸು ಮಲ್ಪುವೆ. ಏತ್ ಹೆಲ್ತ್ ಇಫೆಕ್ಟ್ ಗೊತ್ತುಂಡ? ಪರ ಉಂಡಾ? ಮೂರು ಕಾಲ ಕಾಸು ಕೊಡ್ತಿಲ್ಲ. ಕಿಲೋ ಕಿಲೋ ಕೆಲ್ಪ 150 ರೂಪಾಯಿ ನೋಡ್ತದೆ. ಎಂಚಿನಿ ದೈ ನಡ್ಪು ನೋಡಿ ಸರ್. ಪೈನಾಪಲ್ ಮೂರು ಮಣ್ಣಿಗೆ ಬಾರಿ ಗೂಡಿಗೆ. ಚುನ್ನ ಪೈನಾಪಲ್ ಬೋಡ. ಆ ಈಗ ಚಿಲ್ಲಿ ಫ್ಲೇಕ್ಸ್ ಆವಂಬೆ. ಅದು ಬೊಕ ಚಾಟ್ ಮಸಾಲೆ ಇಜ್ಜಿ, ಚಾಟ್ ಮಸಾಲೆ ಇಜ್ಜಿಂಬೆ. ಕೇರಳ ಕೇರಳ ಬೇಗ ನೋಟ ಏನ? ಹೋ, ಬೇಗ ನೋಟ ಅದ. ಬೇಗ ಊಟದ ಅಜ್ಜಿ ಶುಂಠಿ. ಹ್ಮ್ ಹೊಸತಾ ಏನ್ ಮಾಡಲ್ಲ ಇಲ್ಲಿ. ಟೈಸನ್ ನೀನು ಪೊಡಿ ಪೊಡಿ ಇಪ್ಪು. ನಾನು ಅವಾಗ ಕಳೆದು ಹೊರಡ್ತಿ ಬಡ್ಸದವು ಹೊಸ ಜೋಕಲ್ಲ ಸೊಪ್ಪು ಮಾಡ್ದನ. ಅದೇ ಚರ್ಬಿ, ಫ್ಯಾಟ್ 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 ಬರೆಟಿದಿಲ್ಲ. ಜೋಕಲ್ಲ ಸೂಪು ಬಾಡ್ಗ. ಟೈಸನ್ ಕೋರಿ ಪೂರ ಪೊಣ್ಣು ಕೋರಿನ ಅಲ್ಲ. ಚರ್ಮ ಇಜ್ಜಾ? ಚರ್ಬಿ ಜಾಸ್ತಿ. ಚರ್ಮ. ಮಕ್ಕಳು. ಇಜ್ಜಾಯಿ ಒಕ್ಕವನ ಹತ್ರ. ಅತ್ತಿಯ ಟೈಸನ್ ಓ. ಪೊಣ್ಣು. ಏನ್ ಸರ್, ಸಾಮಾನು ಲೀನೆ ಬಾಡ್ನಾ? ಕೋರಿ ಸಾಮಾನು ವಾಡ್ನೆ ಓಕೆ. ಅದು ಎಣ್ಣೆ ಬಂದೆ ಬಂಡಾರಿ ಪೊಡಿ ಪೊಡಿ ಅಂತ. ಪುಳಿ ಮುಂಚೆ. ಈ ಸುಮಾರು ಸಲ ಎಂಕುಲು ತಿನ್ನಂದಿರ ಅಂತ ಎಂಕ್ಲಿನ ಉಪವಾಸ ಮಾಡ್ದಾರತ ಆನೇರೊಂದು ತರಕ್ಕೆ. ತೂಕ ಇತ್ತೆ ಮಧ್ಯಾಹ್ನ ಮಾಡು ಈಕಲ. ದಾಲಜ್ಜಿ ಮಧ್ಯಾಹ್ನ ಬಯ್ಯ ಆಂಡಲ. ದಿಗದ ನಿಮಿಷ. ಓ ಟೈಸನ್ ಚೂರು ಚೂರು ತಿನ್ಪ ತಿನ್ಪ. ಇಷ್ಟೇ ಜೀವನ ಬಾಯ್ಲ್ ಅರ್ಧ ಆತು. ದುಪ್ಪುಳಿಗೆ ಟೆನ್ಷನ್ ಆಗ್ತದೆ. ಅವು ಇತ್ತ ಎಂಕ್ಲೆದಪ್ಪ ಗೊತ್ತಿಜಾಂಡ ಆಯ್ತು ವಿಷಯ. ಇತ್ತೆ ತಿಳಿಯಂಗ. ಅದ್ದಿನ ನಾನು ಆಪುಜಿ. ವಿಠಲ್ ನಾಯ್ಕ ಒಂಜಿಂದ ಬಂತಿದ್ದಾರೆ ಟೈಸನ್ ತಿಂದು. ಅತ್ತ. ಹತ್ತು ಬೊಕ್ಕ ಈ ತಮ್ಮ ಕಾಮಿಡಿ ತೂಪರ್ ಆರ್ ನಿಜ ಎತ್ತಿನೇ ಕಾಮಿಡಿ ಕಾಮಿಡಿ ಒಕ್ಕಡೆ ಹತ್ತು. ಆ ಟೆಸ್ಟ್ ಮಾಡ್ತೀರಿಗೆ ಟೈಸನ್ ತಿಂದದ್ದು ಬೊಕ್ಕ ದ್ಯಾ ತಿಂತೆ ಅಲ್ಲ ಆತನಿಗೆ. ಇಂದೇ ಎಂಚಿನೇ ಈ ಒಂಜಿ ದಾನ ಮುಚ್ಚ ಮನ್ಪುವ ಎಂಕ್ ರಡ್ ರಡ್ಡ್ ಬೇಲೆ. ಇಂದೆ ತೂಲೆ ಪೂರ ಅಂದೆಕ್ ಇಂದೆಕ್ ಪೋಂಡು ನೀರು. ಅತ್ತ ನೀರು ಐಕ್ ಬಾದ ಇಕ್ ಬೋಪುಣ ದಾವಡ. ಪೂರ ಅಂದ ಪೂರ ಅರ್ಧ ಕರ್ದು. ಐದು ಮನಸ್ಸು. ಭಯ ಹೊಟ್ಟೆ. ಓ ರಾಮ, ಶ್ಯೆ, ಸತ್ಯ ಮಲ್ಪುನೇ ಎಂಕ್ ನಾಲ್ ಬೇಲೆ. ಇಂದೇ. ಅವಿಪ್ಪಾಡ ಗೊತ್ತಾನೆ. ಕೂಡ ಹೊಟ್ಟೆನೇ ಇನ್ನು ಪಂಡ ಸೈಡ್ ನೀರು ಬತ್ತುಂಡು ಪೀರೊಂದು ಸೈಡ್ ಗ್ಯಾಪ್ ಉಂಡ ಕೂಡ. ಆನ್ ಇಂದು ಕಡ್ದುಜ. ನಾನು ಇದಿನ ಮಾಡ ವಯಸ್ಸಿನ. ಎಂಸಿಗಲ್ಲ. ಬೊಲ್ತೆ ಹಾ ಯೂಸ್ ಮಾಡ್ತೀನಿ ಈರಂಜಿ. ಏಯ್, ನಾ ನಾ ಗೋರಿ. ಅದೇ ಬೋಡ. ಹಾ, ಯಾವ? ನಾ ಸುಕ್ಕನ.